ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಗುರುವಾರ ಅಷ್ಟೋತ್ತರ ಸಹಸ್ರ ಬ್ರಹ್ಮಕಲಶ ನಡೆತಂಡ ಪಿರಾಕದ ಮೂರ್ತಿಲೆಗ್ ವಿಶೇಷ ಕಲಶಾಭಿಷೇಕ ಮಧ್ಯಾಹ್ನ ಮಹಾಪೂಜೆ ರಾತ್ರಿ ಮಹಾರಥೋತ್ಸವಗಾದ ದೇವಿರ ತೇರು ಏರ್ನ ಗೌಜೇತನ मनोबुद्ध्यहंकार चित्तानिनाहं न च श्रोत्रजिह्वे न च घ्राणनेत्रे न च व्योम ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶದ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಶುರುವಾದ 7 ದಿನ ಕರೆಂಡ ಎನ್ಮನೆಯ ದಿನ ಗುರುವಾರ ಅಷ್ಟೋತ್ತರ ಸಹಸ್ರ ಬ್ರಹ್ಮಕಲಶಗೂ ಅಟ್ಟಣೆ ಆದಿತ್ತಂಡ ಕದ್ರ ಜೋಗಿಯಾರ ಸೇರು ಶ್ರೀ ರಾಜ ನಿರ್ಮಲಾನಾಥ್ ಜಿ ಇತದ ದೇರೆಬೈಲ್ ವಿಠಲ್ದಾಸ ತಂತ್ರಿಯರ್ನ ದಂಬಾಳ್ತಿಡ ಕಾಂಡೆ ಕಲಶಾಭಿಷೇಕ ಶುರುವಾಂಡ ಸಾರತ್ತ ಎನ್ಮ ಕಲಶಾಭಿಷೇಕ ಬೊಕ್ಕ ಅಕ್ಕೇರಿಗ ಬ್ರಹ್ಮಕಲಶದ ಅಭಿಷೇಕ ಮಲ್ತೆರ ಊರು ಪರ ಊರ್ಲಿನ ಪಾಕಜನ ಭಕ್ತರು ಬ್ರಹ್ಮಕಲಶ ಸಮಿತಿ ಪದಾಧಿಕಾರಿಲು ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಪದಾಧಿಕಾರಿಲು ಸದಸ್ಯರು ಇತದ ಶ್ರೀ ಮಂಜುನಾಥ ದೇವೇರ್ನ ಇಂಬುನಟ್ಟೊಂಡೆರ ಪಿರಾಕದ ಮೂರ್ತಿಲೆಗ್ ವಿಶೇಷ ಕಲಶಾಭಿಷೇಕ ಮಲ್ತೆರ ಮಧ್ಯಾಹ್ನ ಮಹಾಪೂಜೆ ಆದ ಮಹಾರಥೋತ್ಸವ ಲೆಕ್ಕುಡು ದೇವಿರು ತೇರಿ ಏರಿಯರ ಶುಕ್ರವಾರ ಮಹಾದಂಡ ರುದ್ರಾಭಿಷೇಕ ಮಹಾರುದ್ರಯಾಗ ಶನಿವಾರ ರಾತ್ರಿ ಮಲರಾಯ ವೈದ್ಯನಾಥ ಪಿಲಿ ಚಾಮುಂಡಿ ನೇಮ ಅಟ್ಟಣೆ ಆತಂಡ